ಇನಿ ನಮ್ಮ ಅಡ್ಡೆ ನಡ್ಕದ ಸ್ಕಾಟ್ಲ್ಯಾಂಡ್ ಮಾಣಿ ಮೂಲೆಗೆ ಪೋವೊಂದುಲ್ಲ ನಮ್ಮ ಹಿಂದಿದ ಬಯ್ಯನಾಗಲಿ ಕುಂತಿಲಾಗತ್ತದೆ ಕಲಬೆರಕೆ ಬಲ್ತದೆ ಕಾಫಿ ಕೊರ್ಪುನಿಲ್ಲಿ ಅಪ್ಕಮಿಂಗ್ ಬ್ಲಾಗ್ಸ್ ಮಾತ ಎಂಕ್ಲು ಸರ್ಪ್ರೈಸ್ ಪ್ರಾಜೆಕ್ಟ್ ಬಗ್ಗೆ ಪನ್ಪ ಜೈ ಶ್ರೀರಾಮ್ ನಿಖಲ್ತು ಒಂದಲ್ಲ ಕ್ರಿಯೇಷನ್ ಚಾನಲ್ ಯಾನ ಚಾಲು ಬರಡಕ ಇನಿ ನಮ್ಮ ಅಡ್ಡೆ ನಡ್ಕದ ಸ್ಕಾಟ್ಲ್ಯಾಂಡ್ ಮಾಣಿ ಮೂಲೆಗೆ ಪೋವೊಂದುಲ್ಲ ಅಡ್ಡೆ ನಡ್ಕ ಬತ್ತಂಡ ನಮ್ಮ ರೆಗ್ಯುಲರ್ ವಿಸಿಟ್ ಮಾಣಿ ಮೂಲೆಗೆ ಇಪ್ಪುಂಡು ಅಂಚ ಐತೆ ಪೋವೊಂದುಲ್ಲ ಕಾಣಲಕ್ಕದೆ ಐತೆ ಗಂಟೆ 8:30 ಅವನ್ ಬತ್ತಂಡೆ ಸಾರಿ 9 ಕಾಲ ಅಂಡ್ ನಮ್ಮ ಶೆಣೆ ಮಾಮೆಂಚಿನ ಅದನ್ ಪಂಡ ಮಿಸ್ಸಿಂಗ್ ಅರ್ 5 ಗಂಟೆ ಲಕ್ಕದೆ ಓಡೆ ಪೋತಿರಂದೆ ಗೊತ್ತಿಜ್ಜಿ ಫೋನ್ಲದೆ ಪೂಜೆರಿ ದಾಲ ಇಜ್ಜಿ ಅಂಗಡಿಲ ಅರ್ನ ಅಂಗಡಿಲ ಕ್ಲೋಸ್ ಆಗ್ತದೆ ಅಂಚೆಂಕ್ಲ ಮೂಜೆ ಜನ ಯಾನ್ ಶಾಸ್ತ್ರಿಲು ಬುಕ್ಕ ಗುರುಬೈ ಪೋವೊಂದುಲ್ಲ ಮಾಣಿ ಮೂಲೆಗೆ ಸ್ಟ್ರೈಟ್ ಹೊಂಡ ಸ್ವರ್ಗ ದಿಕ್ಕುಂಡು ಇದು ನಮ್ಮ ಫಸ್ಟ್ ವ್ಯೂ ಪಾಯಿಂಟ್ ಇದು ಜಪಗ ದಾಲ ಬೇಜಾರ್ ಅಂಬಜ್ಜಿ ಎಂಕ್ಲ ಸನ್ರೈಸ್ ಒಂದು ಪ್ಲಾನ್ ಮಲ್ತನ ಚೂರ್ ಮಿತ್ತು ಬತ್ತೇರ ಅದೇ ಸೂರ್ಯರು ಒಂದು ಬುಕ್ಕೊಂಚಿ ಒಂದು ವ್ಯೂ ಪಾಯಿಂಟ್ ಎಂಜೊಂಡು ದೂಕ ಒಂದು ನಮ್ಮ ಮಾಣಿ ಮೂಲೆದ ಪ್ಲೇಸ್ ಒಂದು ತೋಲಿ ಚಬಾರ್ಪುಣ್ ಪ್ಲೇಸ್ ಒಂದು ವ್ಯೂ ಪಾಯಿಂಟ್ ಬಾರಿ ಶೋಕುದ ವ್ಯೂ ಪೂರ ಉಂಡು ಮುಲು ಸೊ ಮಾಣಿ ಮೂಲೆದ ವ್ಯೂ ಪಾಯಿಂಟ್ ನಮ್ಮ ಬಾರಿ ಶೋಕುದ ವ್ಯೂ ಪಾಯಿಂಟ್ ಸ್ಕಾಟ್ಲೆಂಡ್ ನಮ್ಮ ಅಂಚಿನ ನಮ್ಮ ಅಡ್ಡೆ ನಡಕದ ಸ್ಕಾಟ್ಲ್ಯಾಂಡ್ ಪಂಡ ನಮ್ಮ ಈ ಮಾಣಿ ಮೂಲೆ ಬಾರಿ ಶೋಕದ ವ್ಯೂ ಪಾಯಿಂಟ್ ನಿಕ್ಲಿ ತೂವೊಂದೇ ಉಲ್ಲಾರು ತೂಲೆ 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 ಬಾರಿ ಖುಷಿ ಆಪುಂಡು ಇಡೆ ಬನ್ನಾಗ ಒಂದಾರು ಹೋತಲ್ಲ ಓ ಪಾಸ್ ಆಗ್ತಾರೆ ಸ್ಪೋರ್ಟ್ ಒಳ್ಳೆ ಪವರ್ ಇತ್ತು ರಿವರ್ಸ್ ಗೇರ್ ಎಲ್ಲ ಇದ್ದಲ್ಲ ರಿವರ್ಸ್ ಗೇರ್ ಉಂಟು ಎತ್ತರ ಗಾಡಿ ಒಂದು ತಿಂಗಳು ರಾಜ ಈಗ ಮಂಗಳೂರಿನಲ್ಲಿ ಇದ್ದಲ್ಲ ಬ್ರೇಕ್ ಇದೆ ಸ್ಟಾರ್ಟ್ ಮಾಡಿ ಹೆಂಗೆ ಬಕ್ಕಲ್ಲ ಹೌದು ಬ್ಯಾಟ್ರಿ ಖಾಲಿ ಆಗುತ್ತೆ ಎಂಜ ಅದು ಲಾಸ್ಟ್ ಮೂಡಿದ್ದಲ್ಲ ಅದಾಗಿ ಎಂತ ಪವರ್ ಅದೇ ಅದೇ ಅಲ್ಲಿ ನಿಲ್ಸಿ ಮಾಡಿದ್ದು ಇದರ ಬಿಟ್ಟು ಪವರ್ ತಗೊಂಡು ಪವರ್ ಇದು ಕೂಡ ಹಾಕಿದ್ದು ಹೆವಿ ಉಂಡು ಮಾತ್ರ ಪವರ್ ಮಾತ್ರ ಅಡ್ಡಿ ಪೊಳಿ ಉಂಡು
ಮತ್ತೆ ಲಾಸ್ಟ್ ಮಾಡೋದಿಲ್ಲ. ಮತ್ತೆ ಬ್ರೇಕ್ ಇದು ಎಕ್ಸೈಡ್ ಬಿಟ್ಟರೆ ಪೂರ ಆಟೋಮೆಟಿಕ್ ನಿಲ್ಲುವ ಕಾರಣ
ಅಲ್ಲ ಅದೊಂದು ಕೊಡೆ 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 ಅದು ಬಾಳ ಹೆಚ್ಚಾಗಿ ದೊಡ್ಡ ಕಟ್ಟಿ ಮಾಡೋದು ಹಂಗಿದ್ರೆ ಟೈಟ್ ಆಗ್ತದೆ. ತುಲೆ ಪಂಡಿಜ ಅರ್ಧೆ ಪೂಜೇರು ಇತ್ತೆ ನನ್ನ ಕಂಪ್ಲೇಂಟ್ ಬರ್ಪಂಗಿಲ್ಲ. आप जिस व्यक्ति को कॉल कर रहे हैं वह उत्तर नहीं दे रहे हैं. ನಮ್ಮ ಹಿಂದಿದ ಬಯ್ಯನಾಗಲಿ ಕುಂತಿಲಾಗತ್ತದೆ ಶಾಸ್ತ್ರ ಒಂಜಿಗೈಟ್ ಮೊಬೈಲ್ ಉಂಡು ಒಂಜಿಗೈಟ್ ಹಿಂದಿದ ಬಯ್ಯನಾಗ್ಲಿ ನಮ್ಮ ಮೂಲಂಜಿ ಬೊಕ್ಕಂಜಿ ಬಯ್ಯನ ಬಯ್ಯಲ್ಲಿ ಮೂಲ ಬೊಕ್ಕಂಜಿ ಬಯ್ಯಿ ಚಡ್ಡಿಡುಲ್ಲಿ ಬೆಂಗಳೂರು ತರ್ಪಣ ಅಂತ ಗೊತ್ತಾಗ್ಬಿಡು ಮತ್ತೆ ಕಾಫಿ ಮಲ್ತೊಂದಿಲ್ಲ ಗುರು ಇತ್ತ ಟ್ರೈನಿಂಗ್ ಕೊರೊಂದಿಲ್ಲ ವಿಡಿಯೋ ಕತ್ತರಿ ಉಂಟು ಕತ್ತರಿ ಉಂಟು ಕತ್ತರಿ ನೀರು ಮಾಡುವ ಅವ ಕಾಲಬೇರಕ್ಕೆ ಬರ್ತದೆ ಕಾಫಿ ಕೊರ್ಪುನ ಇಲ್ಲಿ ಚಲ್ಪಟ ಒಂದತ್ತ ಮುಂಚಿನ ಒಟ್ಟಿಗೆ ಉಂಟು ಡೈ ಮಸಾಲೆ ಟೀಮ್ ಕತ್ತರಿ ಉಂಟು ಪಿಸತ್ತಿ ಬಾಬು ತಿಂದು ಕಟ್ಟೋದು ಚೂರಿ ಬೋಟ ಸಕ್ಕರೆ ಬೋಡು ಸಕ್ಕರೆ ಏದು ಜನ 10 ಸ್ಪೂನ್ ಸಕ್ಕರೆ ಉಂಟು ಬರ್ಬೇಕು ಸರಿ ಓಪನ್ ಅಂತ ಕಲ್ಪಡು. ಹೀಗೆ ಕಾಫಿ ಹುಡಿಯನ್ನ ಹಾಕ್ಬೇಕು. ಅರ್ಜೆಂಟ್ ಒಂದ್ ಕೊಡ್ಸಿ ಆಯ್ತು 7 ತಿಂಗಳು ಬಿಡ್ಲಿಕ್ಕೆ ಇಲ್ಲ ಕಾಫಿ ಉಂಟಲ್ಲ ಇಲ್ಲ ಈ ಕಾಫಿ ಏರ್ನ ಶಣೆ ಬರ್ತದೆ ಯು ನೀಡ್ ಕಾಫಿ ಆರ್ ಕಾಫಿ ಕಾಫಿ ಅಂತ ನೆಟ್ಟು ಪಡೆದು ಬರ್ತದೆ ಕಾಫಿ ಅಂತ ನೆಟ್ಟು ಪಡೆದು ಬರ್ತದೆ ಕಾಫಿ ಅಂತ ಗ್ಲಾಸ್ ಬರ್ತದೆ ಅಣ್ಣ ಮಸ್ತ್ ಸ್ಟ್ರಾಂಗ್ ಅವಣ್ಣ ಮೂತಿ ಗ್ಲಾಸ್ ಉಂಟಲ್ಲ ಸಕ್ಕರೆ ಮಾಡೋದು ಸಕ್ಕರೆ ಮಾಡ್ತಾರೆ ರುಚಿಗೆ ತಕ್ಕ ರುಚಿಗೆ ತಕ್ಕಷ್ಟು ಸಕ್ಕರೆ ಯಾವನ್ನ ಎಂಕಿಗೆ ಕಾಫಿ ಕೊಂಡು ತರಬೇನೆ ಸುರು ಹಾಕೊಂಡು ಬುಕ್ಕ ನೆಕ್ಸ್ಟ್ ಸಕ್ಕರೆ ಮಾಡೋದು ಸಕ್ಕರೆ ಮಾಡದೆ ಐದು ಬ್ರೂ ಕಾಫಿ ಪುಟಿ ಮಾಡೋದು ನಾನು ಸ್ಟ್ರಾಂಗ್ ಪೇರ್ ಬಾಂಡ ಸ್ಪೂನ್ ಮಾಡ ನಮಗೆ ಕಾಫಿ ಮಾಡೋದಿಲ್ಲ ನಮಗೆ ತಿಂಡಿಗೆ ನಿತ್ತೆ ಸೇಮಿಗೆ ಉಂಡಿಗೆ ಸೇಮಿಗೆ ಮೂಲಿ ಕೊಡು ಇಲ್ಲ ಅತ್ತೆ ತಲ್ಲವರದ ಕೊಡಿ ಮಾತ್ರ ಮತ್ತೆ ಸೇಮಿಗೆ ದೊಡ್ಡ ಬರ್ರೆ ಕಾಫಿ ರೆಡಿ ಮಾಡೋದಿಲ್ಲ ಬೆಚ್ಚ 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 ಕಾಫಿ ಮಾಡ್ಬೇಕ ನಮ್ಮ ಶಣೆ ಮಾಮ ಜಟ್ಟರೆ ಓದಿದ್ದರಿಗೆ ಕಾಲ್ ಬರ್ತೇನೆ ಶಣೆ ಮಾಮನ ಅಂಚ ಆ ರೀತಿ ಬರೋದಿಲ್ಲ ಆರ್ಲ ತಿಂಡಿಗೆ ಬರ್ತೀರಿ ಆರು ಬರ್ಕೊಂಡು ತುಂಬ ನಮ್ಮ ತಿಂಡಿ ಮುಗಿಯೋಡು ದಯ ಬಂಡ 6 ಬತ್ತಿ ಗುಡ್ಲೆ ಪೂರ ಖಾಲಿ ಮಾಡ್ತೀರಿ ಅನ್ಸದು ನಮ್ಮ ಐತೆ ಕಾಫಿ ಆಗಿ ಕೂಡ್ಲಿ ಚಾ ಬರ್ಕ ಮತ್ತೆ ಕಾಫಿ ಬರ್ಕ ಆಯ್ತು ಕಾಫಿ ಆಗ್ಬೇಕ ಚಾ ಬರ್ಕ ಕಾಫಿ ಆಗ್ಬೇಕ ಚಾ ಬರ್ಕ ಚಾ ಬರ್ತ ಆಗ್ಬೇಕ ಕಾಫಿ ಬರ್ಕ ಕಾಫಿ ಬರ್ಕ ಅಂಚನೆ ನೀ ಇಡೀ ದಿನ ಚಾ ಕಾಫಿ ಚಾ ಕಾಫಿ ಚಾ ಕಾಫಿ ನಿಂತು ಪರಂದಿಕ್ಕ ಅಂಚನೆ ಒಂಜಿ ಮೀಟಿಂಗ್ ಉಂಡು ನಿಕ್ಲೆಗ ಆಯ್ನತ ಬೇಗ ಒಂಜಿ ಅಂಚಿನ ಒಂಜಿ ಸಸ್ಪೆನ್ಸ್ ಒಂಜಿ ಪ್ರಾಜೆಕ್ಟ್ ಒಂದು ನೆಂಕಲ್ಲ ಆ ಪ್ರಾಜೆಕ್ಟ್ ಲಾಸ್ಟ್ ಟೈಮ್ ಅವರ ಬಂದಿತ್ತೆ ಬ್ಲಾಗ್ ಬಟ್ ಅವು ಅಫಿಷಿಯಲ್ ಅದೇನೋ ಒಂದು ಸಾಧಿಸಿದನಲ್ಲ ಅಫಿಷಿಯಲ್ ಅದೇ ಏನೊಂದು ಸಾವುಡತ್ತೆ ಆಯ್ತಾ ಅಂತ ಗೊತ್ತಾರ ಪರ ಬ್ಲಾಗ್ ತೂಲೆ ಪರ ಬ್ಲಾಗ್ ತೂಲಿ ಡಿಸ್ಕ್ರಿಪ್ಷನ್ ಅಪ್ಕಮಿಂಗ್ ಬ್ಲಾಗ್ಸ್ ಮಾತ್ರ ಎಂಕ್ಲು ಒಂಜಿ ಸರ್ಪ್ರೈಸ್ ಪ್ರಾಜೆಕ್ಟ್ ಬಗ್ಗೆ ಪನ್ಪ ಆಯ್ತ ಬಗ್ಗೆ ಡೀಟೇಲ್ಸ್ ಕೊಡ್ಪ ಡಿಸ್ಕ್ರಿಪ್ಷನ್ ಮಿತ್ತಿಪ್ಪುಂಡು ಆ ಲಿಂಕ್ ಓಪನ್ ಅಂತದೆ ಅವು ಇತ್ತೆ ಲಿಂಕ್ ದಾಲೆಜ್ಜಿ ದಯವಂಡ ಅತ್ತು ಪರ ಸೀಕ್ರೆಟ್ ಹೊರ ಪಂಡಿತ ತೂಕ ಪ್ರಾಜೆಕ್ಟ್ ಬಗ್ಗೆ ಇನ್ಫಾರ್ಮ್ ಅಲ್ಪ ಐನಾತ್ ಬೇಗ ಲೈವ್ ಬರ್ತದೆ ಇಜಿಂದ ಇನ್ಸ್ಟಾಗ್ರಾಮ್ ಲೈವ್ ಬರ್ತದೆ ಇಜಿಂದ ಯೂಟ್ಯೂಬ್ ಬ್ಲಾಗ್ ದ ಮುಖಾಂತರ ಆ ಪ್ರಾಜೆಕ್ಟ್ ಎಂಚಿನ ಅಂತ ಪನ್ಪೆ ಅವು ಹೆಚ್ಚಿನ ಅಂಶ ಡಿಸೆಂಬರ್ ಅಂದಾಜಿಗೆ ಆ ಪ್ರಾಜೆಕ್ಟ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ನಮ್ಮವೇ ಚಾನಲ್ ರಿಲೀಸ್ ಆಗೋದುಂಡು ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಾಡ್ಲಿ ಅಂಚನೆ ಗಂಟೆ ಹೊಟ್ಟೆ ಲೈಟ್ ಬೋಟಿ ಬೆಚ್ಚಲ್ಲ ತಂದೆ 4 ಚಮಚ ಮಾಡ್ತಾರೆ ಯಾವ ಯಾವ
ನಮ್ಮ ಕಾಫಿ ಬರೋದು ಬೇರೆ ಕಾಫಿ ಮೂಜಿ ನಮ್ಮ ಕಾಫಿ ಬರೋದಲ್ಲ. ಸೊ ಡಿಮಾರ್ಟ್ ಗೊತ್ತಿಲ್ಲ ಕಂಡು ಮಗ್ ಮಲ್ಲ ಮೂಜಿ ಜನ ಕಾಫಿ ಬರೋದಿಲ್ಲ. ರದ್ದು ನಿಕ್ಕ ಕಾಫಿಯಾ ಶಣೆಗೆ ಕಾಫಿ ಕೊಡ್ತಾರೆ ಎಲ್ಲ ಶಣೆ ಎಲ್ಲ ಕಾಫಿ ಕೊಡ್ತಾರೆ ಕಾಫಿ ಕೊಡಿ ಏ ತಾತಂಡ ತಲ್ವಾರ್ ಉಂಡತ ಯೂಸ್ ಕಾಫಿ ಬರೋದಿಲ್ಲ. ನಮ್ಮ ಶಣೆ ಮಾಮೂಲ ಗುರು ಬೈಲ ಕಾಫಿ ಬರೋದಿಲ್ಲ ರೀ. ಸೊ ಪ್ಲೇಟ್ ಹಿಂದುಕೊಂಡು ತಟ್ಟೆ ಪ್ಲೇಟ್ ತಟ್ಟೆ ಈಗ ಚಾ ಕುಡಿಯುವ ಸಮಯ ಆಗಿದೆ. ಒಂದು ಬಿಗ್ ಬಾಸ್ ಒಂದು ಕಾಫಿ ಮಾಡಿ ಒಂದು ಕಾಫಿ ಮಾಡಿ. ಹಲೋ ದೆಕ್ಕ್ಯಾ ಪಾತ್ರ ದೆಕ್ಕ್ಯಾ ನಮ್ಮ ಒಂಜಿ ಚಾ ಬಂಪಗ ಚಾ ಅತ್ತ ಮಾರೆ ಕಾಫಿ ಕಾಫಿ ಮನಸ್ಸು ಆಗ್ತದೆ ಆಲ್ಮೋಸ್ಟ್ ಆಂಡವು ಕಾಫಿ ಇದು ಪರ್ರೆ ಬೋರ್ಡ್ ಅದು ನಮ್ಮ ಗ್ಲಾಸ್ ತೆಕ್ಕೊಂಡಲ್ಲ ಗ್ಲಾಸ್ ಬೆಕ್ಕದೆ ನನ್ನ ಒಂಜಿ ಕಾಫಿ ಬರ್ಕ ಕಾಫಿ ದೊಟ್ಟಗು ಸೇಮಿಗೆ ಉಂಡು ಸೇಮಿಗೆಲ್ಲ ತಿಂಕ ಅಂಚನೆ ರೆಕಾರ್ಡ್ಲ ಬಂದಿತ್ತೆ. ನಮ್ಮ ಪ್ರಾಜೆಕ್ಟ್ ಡಿಸೆಂಬರ್ ಅಂದಾಜಿಗೆ ಬರ್ಕೊಂಡು ಐಕ್ ಸಪೋರ್ಟ್ ಮಾಡ್ಲೆ ಹೈಯೆಸ್ಟ್ ಶೇರ್ ಮಾಡ್ಲೆ ಹೈಯೆಸ್ಟ್ ವ್ಯೂಸ್ ನಿಕ್ಲೇರ್ದು ಬರೋಡು. ಸೊ ಅವಂಜಿ ಪ್ರಾಜೆಕ್ಟ್ ಹಿಟ್ ಆವೋಡು ಪಂಡದ ಏನೊಂದುಲ್ಲೆ ಅಂಚನೆ ಐಕ್ ಸಪೋರ್ಟ್ ನಿಕ್ಲ ಬೋರ್ಡು. ಸೊ ಒಂದು ಗೂಗಲ್ ಪೇ ನಂಬರ್ ಮಾಡಿ ಸಾಕು ಒಬ್ಬನಿಂಚಿನ ಪಂಡ ಇತ್ತನೆ ಪನ್ಪೆ ಇಂಕ್ ಆ ಪ್ರಾಜೆಕ್ಟ್ ಒಂಜಿ ಆಡ್ ಕಲೆಕ್ಟ್ ಮಾಡ್ದಲ್ಲ ಪಂಡ ಒಂಜಿ ಆ ಪ್ರಾಜೆಕ್ಟ್ ಟು ಮೂಜಿ ಆಡ್ ತನ ಬರ್ಕೊಂಡು ಆ ಮೂಜಿ ಆಡ್ಗೆ ಎಂಕ್ಲ ಕಾಸು ದೆತ್ತವನು ಅಂಚ ಅವು ಹೆಂಗ ಆಡ್ ಇಂಚ ಬರ್ಕೊಂಡು ಪಂಡ ಸಂಗತಿಯ ಮೂವಿನಿ ಶಾರ್ಟ್ ಮೂವಿನಿಗಳು ತೂದಿತ್ತ ಐಟ್ಲ ಸ್ಪಾನ್ಸರ್ಸ್ ಪಂಡದು ಆಡ್ ಪಾಡ್ದಿತ್ತೆ ಅಂಚನೆ ಈ ಪ್ರಾಜೆಕ್ಟ್ ಇರಲ್ಲ ಯಾನ್ ಅಂಚನೆ ಸ್ಪಾನ್ಸರ್ ಪಂಡ್ ಪಾಡ್ವೆ ಆಡ್ ಪಾಡ್ವೆ. ಸೊ ಏರಲ್ಲ ಆಡ್ ನಿಕ್ಲ ಕೊಟ್ಪುನಕ್ಲಿ ಇತ್ತಂದ ಇಂಕ್ ಕಾಂಟ್ಯಾಕ್ಟ್ ಮಾಡ್ಲೆ ಎನ್ನ ಕಾಂಟ್ಯಾಕ್ಟ್ ನಂಬರ್ ಇತ್ತಿನ ಮೇಲ್ ಐಡಿ ಅನ್ನೈತೆ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಬೊಕ್ಕ ಎಂಚನ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿಗೆ ನಿಕ್ಲು ಹೋದು ಅವ್ರು ಕಾಂಟ್ಯಾಕ್ಟ್ ನಂಬರ್ ತೆತ್ತೊನೊಲಿ ಬೊಕ್ಕ ಮೇಲ್ ಐಡಿ ಅದೇ ತೊಗೊಳ್ಳಿ ಅವಲೇ ಉಂಡು aucreations2001@gmail.com ಪಾಡದು ಮೇಲ್ ಐಡಿ. ನಮ್ಮ ಮೊಬೈಲ್ ನಂಬರ್ ಅನ್ನ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ಬೇರೆಲ್ಲ ಆಡ್ ಕೊರ್ಪುನ ಕ್ಲಿಕ್ಕಿಂದ ಹೊಸ ಪ್ರತಿಭೆಗೆ ನಿಕ್ಲಂಜಿ ಸಹಕಾರ ಬಂದ್ಲೆ ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಐಕೊಂಜಿ ಆಲ್ಮೋಸ್ಟ್ 35,000 ಆಲ್ಮೋಸ್ಟ್ ಬೋರ್ಡ್ ಆವ ಒಂದು ಎಂಕ್ಲೊಂದು ಅಂದಾಜು 35,000 ಬೋರ್ಡ್ ಆವ ಒಂದು ಪಂಡ ಕಮ್ಮಿ ಬಜೆಟ್ ಬಲ್ತೊಂದಿಪ್ಪುನು ಅಂಚ ಅದು 35 ಬಜೆಟ್ ಬೋರ್ಡ್ ಆವ ಒಂದು ಎಂಕ್ಲೊಂಜಿ ಅಂದಾಜು ಬಲ್ತೈತೆ. ಆ ಪ್ರಾಜೆಕ್ಟ್ ನಿಕ್ಲೆಗೆ ಆಯ್ತ ಪ್ರಾಜೆಕ್ಟ್ ಆಯ್ತ ಪೋಸ್ಟರ್ಸ್ ಇಪ್ಪು ಅವು ಪೂರ ನಿಕ್ಲೆಗೆ ನೆಕ್ಸ್ಟ್ ಗೊತ್ತಾಗ್ಬಿಡು ಅಂಚ ಇತ್ತೆ ಚಾ ಪರ್ಕ ಚಾ ಕಾಫಿ ಬರ್ದು ಸೇಮಿಗೆ ತಿಂದು ಕೂಡ ಕಾಫಿ ಬರ್ಕ ಅದನ್ನ ಶಣೆ ಮಂಬರ್ ಬೇರೆ ಶಣೆ ಮಂಬತ್ತಿ ಬುಕ್ಕ ನಮ್ಮ ಆ ಅಪ್ಕಮಿಂಗ್ ಪ್ರಾಜೆಕ್ಟ್ ಬಗ್ಗೆ ಮೀಟಿಂಗ್ ನಡಪೆರಡು ಅಂಚನೆ ಈ ಬ್ಲಾಗ್ ಇಡೆಗೆ ಎಂಡ ಒಂದು ಇಂಚಿನ ಬ್ಲಾಗ್ಸ್ ನೋಡೋಣ. AU Creations ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ